ರೇಣು ರನ ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ಇನಿ ಆಟಿ ಅಮಾವಾಸ್ಯದ ಸಂಭ್ರಮ ನೋಡ್ಯಾರ ಮಾತಿರಲ್ಲ ಎನ್ನ ಕಡೆದೆಲ್ಲ ಮಾತ್ರಗಳ ಸೊಲ್ಮೇಲೆ ಪಂಡೋದಿಲ್ಲ. ಈ ಆಟಿ ಅಮಾವಾಸ್ಯೆಯಿಂದ ಪಣ್ಣಾಗ ಇಂಕ್ ಎನ್ನ ಬಾಲ್ಯದ ನೆನಪ ಹೊಂದುತ್ತುಂಡು. ಪಂಡ ಇಲ್ಲಲು ಎಂಕ್ಲ ಪೊಪ್ಪ ಆಡು ಅಮ್ಮ ಆಡು ಬಲ್ಪಗು ಪೋದು ಐನು ಕೆತ್ತನೆ ಗುದ್ದುದು ದೇತಂದು ಬರುತ್ತಾರೆ ಅಂಚ ಕಸಾಯಿಪುರ ಮಲ್ತದ ಪರ್ಪಣಂಚಿನ ಒಂಜಿ ನೆನಪು ಮಾತ್ರ. ಇತ್ತ ಈ ಸಿಟಿ ಜೀವನ ನಡುತ್ತಲೇ ಓಲೆ ಕೋಪಲ್ಲ ಈ ಥರ ಬಿಲ್ಡಿಂಗ್ ಅದು ಇಂಚಿನ ಮೂಳೆ ಪುರ ಮರಕ್ಕಳು ಪುರ ಬಾರಿ ಕಮ್ಮಿ ಉಂಡು. ಪೂರ ಓಲೆ ಪೋಡ್ಲ ಬಿಲ್ಡಿಂಗ್ಲಿಗೆ ಪೂರ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಆತಂಡು. ಸೊ ಈ ಆಟಿ ಅಮಾವಾಸ್ಯದ ಮೈನಾದ ಆಟಿ ಅಮಾವಾಸ್ಯೆಗೆ ಪಾಲದ ಕಸಾಯ ದಾಯ ಪರಪಿರದ ಪಣ್ಣ ಐಟ್ ನೂತ ಎನ್ಮ ಮರ್ದದ ಅಂಶ ಉಂಡು ಪನ್ಪಡ ಒಂಜಿ ದುಮ್ಮದಾಗ್ಲು ಪೂರ ಅಂಚ ಪಂಡ ಅಂತಾರೆ. ಪಂಡ ಐಟ್ ಒಂಜಿ ನೂತ ಎನ್ಮ ಮರ್ದದ ಅಂಶಗಳು ಪೂರ ಸೇರ್ದು ಪುಣಂದು ಪಂಪನ ರೀತಿಡ್ ಬುಕ್ಕ ಆ ಒಂಜಿ ಪಾಲದ ಕೆತ್ತ ಕಸೈಡ್ ಬರ್ಪಣದ ಅವರ ನಮಕು ಮಲೇರಿಯಾ ಆವಡು ಬುಕ್ಕ ಕೆಲವು ಬರ್ಪಣಂಚಿನ ಚರ್ಮ ರೋಗ ಆವಡು ಇನ್ನು ಪೂರ ವಾಸಿ ಆಪಣಂದು ಪಂಪೇರಿ ಪಂಡ ಪೂರ ಪೋಪುಣಂದು ಬುಕ್ಕ ಈ ಆಟಿ ಅಮಾವಾಸ್ಯದ ನೆಕ್ಸ್ಟ್ ಆಟಿ ಅಮಾವಾಸ್ಯೆ ಬರ್ಪಣೇಟ ನಮ್ಮನ ಆರೋಗ್ಯನ ಒಂಜಿ ಎಡ್ಡೆ ರೀತಿಡ್ ದಿಟ್ಪುಣಂದು ಪನ್ಪಣ ಒಂಜಿ ಜನಕ್ಲ ಒಂಜಿ ಅಂಡ ದುಂಬುದಾಗ್ಲ ಒಂಜಿ ಅಭಿಪ್ರಾಯ. ಪಂಡ ದುಂಬು ಪೂರ ಕೆಲವು ಇಂಚಿನ ಮಂತೆರ ಪೂರ ಕೆಲವು ಎಡ್ಡೆಡ್ಡೆ ವಿಷಯಗಳೇ. ಸೊ ಇತ್ತೆ ನಮ್ಮ ಮುದ್ದಾನೆ ಮನ್ಪಂಡ ಕೆಲವು ಟೈಮ್ಡು ಅವು ಅಂಚೆ ಅಂದು ನಮ್ಮ ಏನ ಕ್ವಶನ್ ಹಾಕ್ಯಾರ ಬೋಪ ಕೆಲವುದಕ್ಕೆ ಕ್ವಶನ್ ಹಾಕೋಡು ಕೆಲವುದಕ್ಕೆ ಕ್ವಶನ್ ಹಾಕಿರಲ್ಲ ಬಳ್ಳಿ. ಸೊ ಈ ಒಂಜಿ ಆಟಿ ಅಮಾವಾಸ್ಯದ ಮಾತಾ ಸಂಭ್ರಮ ನೋಡ್ಲೇರಿ. ಸೊ ಅಂಚಾದ ಇಂಕ್ಲೆಗೆ ಆಟಿ ಅಮಾವಾಸ್ಯೆ ಆಚರಣೆ ಮನಿಪರ ಚೂರು ಕಷ್ಟ ಆಪುಂಡು. ಪಂಡ ಈ ಸಿಟಿ ಜೀವನಡು ಮೂಳು ಅಂಚಿನಂಜಿ ಮಲ್ಪೆರ ಚೂರು ಭಂಗ ಆಪುಂಡು. ಪಂಡ ದುಂಬುಪುರ ಇಂಚ ಮಲ್ತೊಂದು ಪಂಡ ದುಂಬುದಾಗ್ಲು ಪಂಡ ಐತೆ ಎಲ್ಲ ಅಮಾವಾಸ್ಯದಂಡ ಏನಿ ಬಯ್ಯಡ್ ಪೋದು ಫುಲ್ಲು ಬಯ್ಯಡ್ ಆತನ ಮಾರ್ನಿಂಗ್ ಪೋದು ಆ ಒಂಜಿ ಪಾರದ ಮರ ಓಳಂದು ಪಂಡದು ಗುರ್ತಿಸಬೇರು ಗುರ್ತಿಸೋದು ಐನ ಸುತ್ತಲೊತ್ತನ ಬಲ್ಲೆನ ಪೂರ ಕಟ್ ಮಂತು ಕ್ಲೀನ್ ಮಂತು ಇಡ್ತಾರೆ. ದಯ ಪಂಡ ಮಾರ್ನಿಂಗ್ ಬರಿಯರ್ ಉತ್ತನತ ಬರಿಯರ ಬೋಡಾದು ಇಲ್ಲೇ ಬೊಲ್ಪುಗೆ ಅಡೆಗೆ ಪೋದು ಐನು ಕೆತ್ತೊಡಾಪಣು ಐಕೋಸ್ಕರ ಪಂಡ ಅಲ್ಪ ಬಲ್ಲೆ ಕುತ್ತಿ ಪೂರ ಉಪ್ಪಿರ ಬಲ್ಲಿ ಪಂಡದು ಪೂರ ಕಟ್ ಮಲ್ತದು ನೀಟಾದ ಮಲ್ತದೀಪೇರು. ಬುಕ್ ಒಂಜಿ ವಿಶೇಷವಾಯಿನ ಒಂಜಿ ಅಮಾವಾಸ್ಯೆ ಬುಕ್ ಈ ಒಂಜಿ ಕಷಾಯ ಮಂತ್ ಪರಿಹಾರಗೋಸ್ಕರ ಒಂಜಿ ಭಕ್ತಿಪೂರ್ವಕವಾದ ಅಲ್ಪದಾನ ಮನ್ಪೆರಂಡ ಒಂಜಿ ಬಚ್ಚರ ಬಜ್ಜೆ ಪುರ ತಿಡ್ದು ಬುಕ್ಕ ಅಂಬಿ ಪುರ ಸೈಲ್ತದ ಪುರ ದೀಪೆರು ಪಂಡ ಸುದ್ದಡು ಉಪ್ಪಡಂದು ಮಂತನಿ ಇತೆ ಎಲ್ಲ ಈ ಅಮಾವಾಸ್ಯೆ ದಂಡ ಬೊಲ್ಪು ಪಂಡ ಅಮಾವಾಸ್ಯದಾನಿ ಬೊಲ್ಪುಗು ಪಂಡ ಒಂಜಿ ಪುಳ್ಯ ಕಾಂಡೆಗೆ ಪೋದು ಐನು ಕೆತ್ತುನ ಅಂಚಿನ ವ್ಯವಸ್ಥೆ ಅನ್ಪರ ಅಪ್ಪ ಕೆತ್ತಿರ ಪೋಣ ಒಂಜಿ ಇಂಟ್ರೆಸ್ಟಿಂಗ್ ವಿಷಯ ಪಂಡ ಅಂಚ ಪಂಡ ಉರ್ಬುಳಿ ಓಪಣೆ ಡ್ರೆಸ್ ದಾಲ ಪಾಡಿರಜ್ಜಿ ಪಂಡ ಡ್ರೆಸ್ ದಾಲ ಪಾಡಂದೆ ಕೊಂಡುಣೆ ಪಂಡ ಅವು ಬೊಲ್ಲೂಪು ಕೂಡ ಪಕ್ಕ ಇರಲ್ಲ ಹಾಕೋದು ಉಪ್ಪಿರತ್ತ ಇತ್ತಂಡ ಸೈಡ್ ಏನ ಕಾತೊಂದು ಪಿರ ಏಪು ಬೊಲ್ಪುಗೆ ಓಪೆ ಅಂದು ತುಕ್ಕ ಅಂಡದು. ಸೊ ಇಂಚ ಪುರ ವ್ಯವಸ್ಥೆ ಇರ್ತಾನೆ ಅಡ ಬೊಲ್ಪುಗೆ ಬೋದು ಕಲ್ಲಡ್ ಪಂಡ ಅಲ್ಪ ಸೈಡ್ ಒಳ ಗುಡ್ಡ ಕಾಡು ಪುರ ಕಲ್ಲು ಪುರ ಪುಣತ ಐನು ಪುರ ಒಂದು ದೇತೊಂದು ಪಾಳದ ಮರಟ್ಟ ಪಂಡ ಇಂಚಿನ ಈ ಐಕ್ಯ ಬೋಡ ಪಂಡ ಟೂಲ್ಸ್ ಪುರ ನಮ್ಮ ಯೂಸ್ ಮನಿಪಿರಲಿ ಕತ್ತಿ ಅವಡು ಅತನ ಬೇತದಾಯ್ತೆಲ್ಲ ಸಾಮಾನು ತೆತ್ತೊಂದು ಪೇರವಳ್ಳಿ ಕಲ್ಲಡ್ ದೆತ್ತದ ಗುದ್ದುನಂಡ ಒಂದು ನ್ಯಾಚುರಲ್ ಆದ ತಿಕ್ಕೊಂಡು ಪನ್ಪಣಂಜಿ ಅಗ್ಲೊಂಜಿ ಉದ್ದೇಶ. ಪಾಳದ ಮತ ಕೆತ್ತೆಗೆ ಇಟ್ಟು ಗುದ್ದು ಆಯ್ನ ಆ ಒಂಜಿ ಚೋಳಿ ಪಂಡ ಎದುರದ ಆಯ್ನ ಒಂದು ಕವರ್ ಬರ್ಪಣತ ಐನ್ ದೆತ್ತಂದು ಬರ್ಪಣೆ ಐನ್ ದೆತ್ತಂದು ಬರ್ತದ್ದು ಪಂಡ ಇಲ್ಲದ ಯಜಮಾನೆ ಏರು ಮೈನ್ ಜನ ಉಳ್ಳೇರ 6 ದೆತ್ತಂದು ಬರ್ಪಣೆ ಪಂಡ ಹಿರಿಯಾಗ್ಲು ಪಂಡ ಅಜ್ಜಿನಾಗ್ಲಿ ಪುರ ಓದ್ತಿರತ್ತ ಚೆಂಕ್ಲ ದುಂಬೂರ ಇಲ್ಲಾಲ ಒಪ್ಪನಾಗ್ಲ ಕೊಂಡೊಂತಾರೆ ಆಗ್ಲಿ ಉರ್ಬಳಿ ಬೋಂದು ಜಂಡು ಪಂಡ ಬೊಲ್ಪುಗೆ ಬೋದು ದೆತ್ತೊಂದು ಕಸಾಯ ಮಂತ ಕೊರೊಂದಿರ ಅವುರ ಇಂಕ್ಲೆ ಒಂಜಿ ಇಂತಂಜಿ ಮೆಮೊರಿ ಮಾತ್ರೆ. ಸೊ ಇಂಚವರ ಮಲ್ತೊಂದುತ್ತೇರು ಪಂಡಂದೇನ ಮೈನ್ ಉದ್ದೇಶದ ಪಂಡ ಈ ಒಂಜಿ ಅಮಾವಾಸ್ಯದ ದಿನ ಪಂಡ ಆಟಿಡ್ ಒಂಜಿ ಕೈಪೆ ತಿನ್ನೋಡೋದು ಅನ್ಪಡ ಒಂಜಿ ಉದ್ದೇಶ ಬೊಕ್ಕೈತೆ ಆಟಿಡ್ ಪುಡ ಪಂಡ ದುಂಬು ಪುರ ಪಂಡ ಕಂಡಾಬಟ್ಟೆ ಬರ್ಸಗಳು ಪೂರ ಬರ್ತದೆ ರೋಗ ರುಜಿನ ಪೂರ ಬರ್ಪಣೆ ನರ್ಮನಿಗೆ ತಿನ್ಪಣಂಚಿನವೇ ಗೆತಿ ಇಜ್ಜಿದಂಡ್ರಿ ಪಂಡ ಆ ಒಂಜಿ ಕಷ್ಟಡ್ ಉತ್ತೇರೆ ಪಂಡ ಅಂಚಿನಂಜಿ ಕಷ್ಟ ಜೋರು ಬರ್ಸ ಬರ್ಪುಡು ಕಂಡ ಕಾಸುತ್ತನಾಗ್ಲೇ ತೊಂದರೆ ಅಜ್ಜಿ ಜನ ಕೆಲವು ಪಾಪದ ದತ್ತಾಗ್ಲೇ ಪುರದಂಡ ತಿನಿಯರ ಪುರ ಭಾರಿ ಭಂಗ ಆಪುಡು ಆಟಿಡ್ ಅಂಚದ ಐಕ್ಯ ಪುರ ದುಂಬುಪುರದ ಅಂಚನ ಪೂರ ಸ್ಟಾಕ್ ಪುರ ಮಂತ್ ಇರ್ಪಣ ಐಕ್ಯಗೋಸ್ಕರ ಆಟಿಗೆ ಅಪ್ಪಳ ಪುರ ಮಂತ್ ಇಪ್ಪದ ಆಟಿಡ್ ಟೈಮ್ ಪುರ ತಿನಿಯರಗೋಸ್ಕರ ಐಕ್ಯದೆ ಕಂಡದು.
ಸೊ ಇಂಚಿನ ಪೂರ ಒಂಜಿ ಸಂಪ್ರದಾಯಗಳು ನಮ್ಮನ ಒಂಜಿ ಕಲ್ಚರ್. ಸೊ ಅವರ ಎಡ್ಡೆ ಒಂಜಿ ಕಲ್ಚರ್ ಆದುತ್ತಂಡು. ಬಟ್ ಈ ಒಂಜಿ ಸಿಟಿತ ಜೀವನಡು ಪಂಡ ನಮಕ್ ಅಂಚಿನ ಪೂರ ಇತ್ತೆ ಬಾರಿ ಕಮ್ಮಿ ಆವೊಂದುಂಡು. ಪಂಡ ಓಳೆ ಪೋಂಡ ಈ ರೀತಿದ ಒಂಜಿ ಬಿಲ್ಡಿಂಗ್ ಲಾಡು ಪ್ರತಿ ಒಂಜಿ ತೀಕೆಲ್ಲ ಉಂಡು. ಪಂಡ ಡೆವಲಪ್ ಆಯ್ನ 2 ಇಂಚ್ ಉಪ್ಪುಂಡು ಅದಲ್ಲ ಮಣಿಪೇರ ಅಬ್ಜಿ. ಪಂಡ ನಮಕ್ ಪೂರ ಇಂಚಿನ ಪೂರ ಒಂಜಿ ಲೈಫ್ ಸ್ಟೈಲ್ ತಿಕ್ಕೊಂಡು ನಮ್ಮ ಅಲ್ಲಿಗೆ ಪೋಡಾತೆ ನಮ್ಮ ಊರಿಗೆ ಪೋಡ ಅಂಚಿನ ಪೂರ ಒಂಜಿ ನಮಕು ತಿಕ್ಕೊಂಡು ಪಂಡ ಇತ್ತೆಲ್ಲ ಕೆಲವು. ಸೊ ಮೂಲ ಅಂಚಿನ ಪೂರ ಪಾಲದ ಕಷಾಯ ಆಡು ಆಪಿದ ಕಷಾಯ ಇಪ್ಪದ ಕಷಾಯ ಪೂರ ಪರಿಯರ ಮೂಲ ಓಳ್ಳ ಅಂಚನಂಜಿ ಮರಕ್ಕಳು ತೋಜ್ಜ ಪಂಡ ಏನುತ್ತನ ಏರಿಯಾಡು ಪಂಡ ಪೂರ ಬಿಲ್ಡಿಂಗ್ ಆತಂಡು. ಸೊ ಮಾತ್ರಗಳ ಆಟಿ ಅಮಾವಾಸ್ಯದ ಒಂಜಿ ಸೊಲ್ಮೇಲೆ ಪಂಡ ಒಂದಿಲ್ಲ. ಸೊ ನಮ್ಮ ಒಂಜಿ ತುಳುನಾಡದ ಒಂಜಿ ಸಂಪ್ರದಾಯ ಪಂಡ ಆಟಿ ಅಮಾವಾಸ್ಯೆ ಆಚರಣೆ ಮನ್ಪಣೆ ಅಂದು ಅಮಾವಾಸ್ಯೆ ಅಂದ ಪಂಡ ಹಿರಿಯಾಗ್ಲೇ ಪೂರ ಬಲಸುನಂಚಿನ ಒಂಜಿ ಕಾರ್ಯಕ್ರಮ ಪಂಡ ಸೈತನಾಗ್ಲೇ ಪೂರ ಒಂಜಿ ಆ ಟೈಮ್ ಒಂಜಿ ಖುಷಿ ಆದಾಗ್ಲಾಗ ಇಂಚಿನ ಒಂಜಿ ಮೀನು ಕಜ್ಪು ಒಂದು ಪೂರ ಮಲ್ತದ್ದು ಒಂಜಿ ಬಲಸುನಂಚಿನ ಕಾರ್ಯಕ್ರಮ ಮಲ್ತದ್ದು ಉಪ್ಪೇರು. ಸೊ ಒಂಜಿ ಎಡ್ಡೆ ಖುಷಿತ ವಿಷಯನೇ. ಸೊ ಮಾತ್ರಗಳ ಆಟಿ ಅಮಾವಾಸ್ಯದ ಒಂಜಿ ಸೊಲ್ಮೇಲೆ ಪಂಡ ಒಂದು ಎನ್ನ ವೀಡಿಯೋ ಉಂತ ಒಂದುಂಟ್ಲ. ಸೊ ಮಾತ್ರಗಳ ಆಟಿ ಅಮಾವಾಸ್ಯದ ಸೊಲ್ಮೇಲೆ ಪಂಡೊಂದು ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡಿ. ಹೊಸ ಕಂಟೆಂಟ್ ಲೈಪ್ ಎಂಕ್ಲ ಬತ್ತೊಂದು ನಿಗ್ಲೋಲನ್ನ ಆಟಿ ಅಮಾವಾಸ್ಯದ ಕಷಾಯ ಮಿನಿ ಪರದುತ್ತಂಡ ಪಾಳದ ಕಷಾಯ ಪರದುತ್ತಂಡ ಈ ಕಮೆಂಟ್ ಮಂತ್ ಪನ್ಲೆ ಎಂಕ್ಲ ಪರ್ತಾ ಅಂದು. ಓಕೆನಾ? ಥ್ಯಾಂಕ್ ಯು.